ಕಂಚಿಲ್ ಪುರೊಂಡು ಕಂಚಿಲ್ ಪಂಡ ಜೋಕ್ಲೆಗ್ ದಾದಾಂಡಲ ಪರಕೆ ಮೀನಿ ಏನು ದಿತ್ತೇರಂಡ ಕಂಚಿಲ್ ಪಡ್ಪ ಬಂದು ಸೊ ಅವು ಪುರೊಂಡು ಗೈಸ್ ವೆಲ್ಕಮ್ ಬ್ಯಾಕ್ ದೀಕ್ಷಾಸ್ ನ್ಯೂ ವ್ಲಾಗ್ ಏನು ಚಲೋರು ಮಾತಿರಲ್ಲ ಏನಿತ್ತೆ ಗುರುಪುರದ ಬಂಡಿಗೆ ಪಿದಾಡ್ನಿ ಗುರುಪುರ ಹೊಡಿತೆ ಇನಿ ಜಾತ್ರೆ ಬಂಡಿ ಸೊ ಅಂಚ ಪಿದಾಡ್ನಿ ಅಂಕುಲು ಅಲ್ಪ ಕಂಚಿಲ್ ಪುರೊಂಡು ಕಂಚಿಲ್ ಪಂಡ ಜೋಕ್ಲೆಗ್ ದಾದಾಂಡಲ ಪರಕೆ ಮೀನಿ ಏನು ದಿತ್ತೇರಂಡ ಕಂಚಿಲ್ ಪಡ್ಪ ಬಂದು ಸೊ ಅವು ಪುರೊಂಡು ಅಂಚ ತಿಂಕುಲಿತ ಪೋಪಿನಿ ಯಾನಿನಿ ಸಾರಿ ಪಾರ್ದಿ ತುಲಿ ಯಾನಿತ ಫುಲ್ ತೊಷ್ಪವನಿಕ್ಲೆ ಯಾನ್ ಎಂಚ ತೋಜೊಂದುಲ್ಲ ಅಂದು ಅಂಚ ಪರ ಪಕ್ಕ ಪಿದಾಡ್ನಿ ಅಲ್ಲೇ ಮಮ್ಮಿ ಕಾಲು ಸೊ ಗೈಸ್ ಬಲೆ ನಮ್ಮ ಪೋಯಿ ಯಾನಿಕ್ಲೆಗ್ ಬಂಡಿ ತೋಷ್ಪಾವೆ ವೈದ್ಯನಾಥ ಬಂಡಿ ರಾತ್ರಿ ಬಂಡಿ ಉತ್ಸವ ಪೂರ್ವಂಡು ಅಂಚ ಆ್ಯಂಡ್ ಗೈಸ್ ಫುಲ್ ವಿಡಿಯೋ ತೂಲೆಯನ್ನ ಕಡೆ ಮುಟ್ಟ ಉಪ್ಪುಲೆಯನ್ನೊಟ್ಟಿಗೆ ನೀವು ವ್ಲಾಗ್ ನಿಕ್ಲು ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂ ಒಂದು ಲರ್ನಾಂಡ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್ ಚಾನೆಲ್ಗೆ ಫುಲ್ ಬ್ಲಾಗ್ ತೂಲೆ ಕಡೆ ಮುಟ್ಟ ಮಿಸ್ ಮಲ್ಪೊಡ್ಚಿ ನಮ್ಮ ಇನ್ನು ಬಂಡಿ ತೂಕ ಓಕೆ ಇದಾಡ್ಗ ನಮ್ಮ ರೇಸಂಕುಲ್ ಬತ್ತದ ರೀಚ್ ಆಯ ಮುಲ್ಪ ಪಕ್ಕ ನಡೆ ಕಂಚಿಲ್ ಸ್ಟಾರ್ಟ್ ಆತನು ಸೊ ಇತ್ತೆ ಪೋಪುನೆ ಅನಲ್ಪ ತೂಕ ನಮ್ಮ ಕಂಚಿಲ್ ಎಂಚ ಹಾಕೊಂಡೊಂದು ಜೋಕ್ಲೇನು ಪಿದಾಡ್ ಪದುಪ್ಪೇರು ಆನ್ ಜೋಕ್ಲೇನು ಮದಿಮಾಯಲಕ್ಕ ಪೊನ್ ಜೋಕ್ಲೇನು ಮದಿಮಲ್ಲಕ್ಕ ಪಿದಾಡ್ ಪದುಪ್ಪೇರು ಇಲ್ಲಿಲ್ಲೇ ಜೋಕ್ಲೇನು ಖುಷಿ ಹಾಕೊಂಡು ಒಂದು ತೂಯರೆ ತೂಲೆ ನಿಕ್ಲೆಗ್ಲೆ ಅಂತ ತೋಷ್ಪಾವೆ
ಗೈಸ್ ಕಂಚಿಲ್ ತುಯ್ಯರತೆ ಏತು ಶೋಕತೆ ಕಿನ್ನಿಯ ಜೋಕ್ಲೆಗ್ ಮದಿ ಮಲ್ಲಕ ಬೊಕ ಮದಿ ಮಾಯಲಕ ರೆಡಿ ಮಲ್ತದಕ್ಲೆಗ್ ಶೋಕತೆ ಮಸ್ತ್ ಅವು ತುಯ್ಯರ್ಲ ಶೋಕ ಹಾಕೊಂಡು ನಮ್ಮ ಎದುರುಡೆ ತೂವೋಡವು ಭಾರಿ ಶೋಕ್ ಉಪ್ಪುಂಡು ಅಂಚನೆ ಮಡೆಸಾನಲ ತುಯ್ಯರತೆ ದಾದಾಣಲ್ ಪರಕೆ ಮಿನಿ ಪಂದಿತ್ತೆರನ ಮೂಲ್ ಬತ್ತದು ಕೊರ್ಪೇರು ಸೇವೆ ಆ್ಯಂಡ್ ಹೆಂಕ್ಲ ವನಸ್ಲ ಅಂಡ್ ಹೆಂಕ್ ವನಸ್ ಸ್ವಲ್ಪದ ನಿಕ್ಲಿಗೆ ವೀಡಿಯೋ ಮಲ್ಪರ ಆಯ್ಜಿ ಜೋರು ಬಡಾದಿತ್ತು ಸೊ ಅಂಚ ಸೀದಾ ಪೋಯಿನಿ ವನಸ್ಸಿಗೆ ವನಸ್ ಮಲ್ತದ ಬತ್ತದಿತ್ತೆ ಮುಲ್ಪ ಕುಲೋ ಒಂದೇನ ಅಕ್ಕನಕ್ಲ ಅಲ್ಪ ನನ್ನ ಬೈಯಾಗ ಪೋಡು ಆಂಡ್ ಏನು ಬೈಯದ ವೀಡಿಯೋ ಬೈಯದ ವೀಡಿಯೋ ಮಂತ್ ನಾನು ನೆಟ್ಟೆ ಪಾಡುವೆ ಇದನ್ನೊಂದು ಮಸ್ತ್ ಲಾಂಗ್ ಆಂಡ ಅವೇನು ಕುಡೊಂಜಿ ವೀಡಿಯೋ ಮಂತ್ ಪಾಡುವೆ ಓಕೆ ಬಯ್ಯಡ್ ನೇಮ ಪೂರ ಉಂಡು ಅಂಚನೆ ಬಂಡಿ ಒಯ್ಪೆರ ಪೂರ ಪುಣತೆ ಅವು ಪೂರ ಉಂಡು ಮುಲ್ಪ ಅವು ಪುಲ್ಯ ಅನ್ನಾಗ ಆಪುಂಡು ಅದು ಪೂರ ಬಂಡಿ ಒಯ್ಪುನ ಪೂರ ಏನು ಬಂಡಿ ಒಯ್ಪುನ ಈತ್ನೆಟ ತೂತುಜಿ ಬಟ್ ನೇಮ ತೂಪೇನು ಬಯ್ಯಡ್ ನೇಮಕ್ಕೆ ಪೋಯರುಂಡು ಬೊಕ ಸಂತೆ ಬೈದನು ಮಸ್ತ್ ನಿಕ್ಲಿಗೆ ಏನು ಸಂತೆ ಪೂರ ತೋಷ್ಪಾವೆ ಅಮ್ಮ ಅಂಚ ಬೊಕ್ಕ ಮಸ್ತ್ ಕೈತಲ್ ಇಂಕ್ಲಿಗೆ ಅಕ್ಕನಕ್ಲೆ ಮಸ್ತ್ ಕೈತಲು ಅಂಚ ಅದು ನಿಕ್ಲಿಗೆ ಎನ್ನ ವ್ಲಾಗ್ ಒಂದು ಇಷ್ಟ ಉಂಡು ಏನೇನು ಇಷ್ಟ ಒಂದು ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಚಾನಲ್ಗೆ ನೆನಪುಡು ಒಂತೆ ಬಯ್ಯದ ಪುರ್ತು ಸಂತೆ ತಿರ್ಗ ಅಂದ್ ಪೋಪಿನಿ ಮುಲ್ಪ ಅಂದೆ ವಾರ ಗಾಡಿ ಪೂರ ತೂಲೆ ಏತ್ ಪಾರ್ಕ್ ಮಲ್ದಿರೋದು ಮುಲ್ಪ ಅಂದೆ ಜಾಲದ ಎದುರುಡೆ ಸಂತೆ ತೋಜು ಮಸ್ತ್ ಕೈತಲ್ ಶೋಕತೆ ಮಸ್ತ್ ಕೈತಲ್ ಇಲ್ಲದೆ ದುರುಡೆ ಜಾತ್ರೆ ಬುರುಪ್ನಾಗ ಸಂತೆ ಬುರುಪ್ನ ಮಸ್ತ್ ಖುಷಿ ಆಪುಂಟು ಯಾರ ಭುವಿ ಪೋಯಲ್ಲ ಆಲ್ರೆಡಿ ಬಲ್ತಲ್ಲ ಅಲ್ಲಿ ಇಂಕ್ಲಿನ ಕಾತು ಬಲ್ತಲ್ಲ ಸಂತೆ ತಿರ್ಗ್ಯಾರೆ ಮುಲ್ಪ ಪೋಡಿಗಿಜ್ಜಿ ಇಂಕ್ಲೆ ದಯಪಂಡ ಪೋಂಡಲ್ಲ ಬರುವಲ್ಲ ಧೈರ್ಯ ಉಂಟು ಕೈತಲ್ಲತೆ ಎಲ್ಲು ಬಯ್ಯಡ್ ನೇಮ್ ಉಂಡು ಬಯ್ಯಾಗ ನೇಮ ಪೋಡು ಇತ್ತ ಒಂಚೂರು ಸಂತೆ ತಿರ್ಗಂದು ಬಯ್ಯಡ್ ಆಪುಂಡಿದ್ದೆ ಗೊತ್ತು ಜಿಂಕ್ಲಿಗೆ ಮಾತ್ರ ಕತ್ತಲೆಗೆ ಶೋಕು ಲೈಟಿಂಗ್ ಪೂರ ಬಂದಾಗ ಶೋಕು ಉಪ್ಪಲಿ ಕತ್ತಲೆಗೆ ಶೋಕು ಲೈಟಿಂಗ್ ಪೂರ ಪುಣತೆ ಶೋಕು ಒಂದೇ ಇತ್ತೆ ಖಾಲಿ ಆತೆ ತೋಜೊಂದುಂಡು ಅಲ್ಪ ಕತ್ತಲೆಗೆ ಅವು ಪೂರ ಶೋಕ್ ತೋಜುಂಡು ಲೈಟಿಂಗ್ ಪೂರ ಇತ್ತೆ ಆತ ಗೊತ್ತಾ ಒಂದಿಜ್ಜಿ